ಜೋಕುಲೆ ಓ ಜೋಕುಲೆ ಓಲುಲ್ಲರು ಮಾತೆರಿಗ್ಲ ಪುಡ್ಯ ಪಾಡೊಂದು ಇನಿತ ಒಂಜಿ ಕಬಿತೆನು ಕೇನ್ಗನೆ. ಜೋಕುಲೆ ಉಜ್ಜಾಲು ಬೂಕುಡು ಮಮತಾ ಅಂಚನ್ ಬರೆತಿನ ಕಬಿತೆ. ಕಬಿತೆದ ತರೆಬರವು ಪೋಕುರಿ ರಂಗೆ. ಓಡೆ ಪೋಯ ರಂಗ ಕಾತು ಕಾತು ಸೋತೆ, ಗೊಬ್ಬರೆ ಬಂದು ಪೋಯ ಗೊಬ್ಬು ನಿನ್ನ ಮುಗಿವ, ಪೊರ್ತು ಕಂದೊಂದುಂಡು ಸಾದಿತುದು ಸೋತೆ, ಬಡು ಪತುಂದು ಬರ್ಪೆ ಪೊರ್ತು ನಿಕ್ಕು ತೆರಿವ, ಬೂಕು ಬರಿಟು ದಕ್ಕುದು ಗೊಬ್ಬೆ ಆತಂಡು ನಿಕ್ಕು, ಓದುವ ಬರೆಪ ಏಪ ಪೊರ್ತು ನಮನು ಕಾಪುವ, ಎಲ್ಲ ಶಾಲೆಗೆ ಪೋನಗ ಟೀಚರ್ ನಿನಡ ಕೇನೆರು, ಬೂಕುಡು ಬರಿತಿನ ಇಜ್ಜಾಂಡ ಬೆರಿಕರಡ್ಡು ಬೂರಂದ, ಬುದ್ಧಿ ಪಾತೆರ ಪಂಡಿನ ಕೇಂದು ನಡಪೊಡು ರಂಗ, ಬಿರ್ಸೆ ಆದು ಬೇಗ ಪುದರ್ ಕೇನೊಡು ಆವಂದ. ಸೊಲ್ಮೆಲು